ಹಾಯ್ ಹಲೋ ನಮಸ್ಕಾರ ಮಾತಾಡಲ್ಲ ರೀಸೆಂಟ್ ಅದೇನು ಜರ್ಮನಿ ಬುಕ್ ಯುರೋಪ್ದ ವೇಕೆನ್ಸಿ ಬರ್ದೈತೆ ಸೊ ಮಸ್ತ್ ರೆಸ್ಪಾನ್ಸ್ ಬರ್ತದೆ ಮಸ್ತ್ ಜನ ಕೇಂದ್ರಿ ಮಸ್ತ್ ಜನ ಮೆಸೇಜ್ ಬರೋದು ಸೊ ಆಂಡ ಕೆಲವುದಕ್ಕೆ ನೆಟ್ ಮೆಸ್ಸಿ ಮಂತ್ ಕೇನೋ ಅಂತೀರಿ ಓಕೆ ಆಗ್ಲಿ ತೋಡ ಇಂಟ್ರೆಸ್ಟ್ ಉಂಡು ಪಿದೇವರು ಬೇನೋಡು ಅಂಚಮನ್ನು ಸೊ ಕೆಲವುದಕ್ಕೆ ನನ್ನ ಡೌಟ್ ಉಂಡು ಮೇಕಲ್ ಇಂಜಿನ ಸ್ಕ್ಯಾಮಾ ಮೇಕಲ್ ದಾದ ಫ್ರಾಡ್ ಅಂತ ಒಳ್ಳೆರ ಅದು ದಾದ ಒಂದು ಒರಿಜಿನಲ್ ಅಥವಾ ರಿಯಲ ಅದು ಜಿನ್ಯೂನ್ ಯಾವುದುಂಡ ದಾದ ಮಸ್ತ್ ಜನ ಕೆಲವು ಡೌಟ್ ಉಂಡು ಯಾಪಣ ಇತ್ತ ಟೈಮ್ ಮಸ್ತ್ ಫೇಕ್ ಹೌದವ್ರು ಮಂತ್ ಒಳ್ಳೆ ಅವು ಸರ್ವೆ ಸಾಮಾನ್ಯ ಹಿಂಗೆ ಪಂಡ್ರೆ ಆಪುಜಿ ನಿಂಗೆ ಲಂಬಲೆ ಪಂಡ್ರೆ ಆಪುಜಿ ಅವು ಕಾಮನ್ ಪೂರ ಡೌಟ್ ಬರ್ನು ಕಾಮನ್ ಸೊ ವರಿ ಸೊ ಈಗ ಈತ ಖರ್ಚು ಆಪುನು ಈ ಎನ್ನ ವೀಡಿಯೋನು ಫುಲ್ಲು ಕ್ಲಿಯರ್ ಅದು ಅರ್ಥವಂತೊಳ್ಳೆ ಫುಲ್ ಎಂಡ್ ಮುಟ್ಟ ತುಲೆ ಸೊ ನೀನು ಮಿಡ್ಲ್ ಡ್ಯಾನ್ ಪಂಡು ಏತ್ ಖರ್ಚು ಆಪುಂಡು ದಾದ ಕತೆ ನಾನು ಮಿಡ್ಲ್ ಡ್ಯಾನ್ ಪಂಪೆ ಅವೆ ಅಂಚನೆ ಬೊಕ್ಕ ವೀಸಾ ದಾದ ಪ್ರೊಸೆಸಿಂಗ್ ವೀಸಾಗೆ ಏತ್ ಕಾಸು ಆಪುಂಡು ಸೊ ಪ್ರತಿಯೊಂದು ಬೇರೆ ದಾದ ಬೇಲೆ ಹೆಂಚಿನ ವಿಷಯ ದಾದ ಪಂಡದು ಪ್ರತಿಯೊಂದು ನೆಟ್ ಎಕ್ಸಲೆಂಟ್ ಅಂತ ಸೊ ವೀಡಿಯೋನು ಮಿಸ್ ಮನ್ ಬಂದೆ ಎಂಡ್ ಮುಟ್ಟ ತುಲೆ ಸೊ ನಿಕ್ಲೆ ಫುಲ್ ನಿಕ್ಲಿಗೆ ಡೀಟೇಲ್ ಅದು ಅರ್ಥ ಆಪುಂಡು ಓಕೆ ಸೊ ಎಸ್ ಸ್ಟಾರ್ಟ್ ಮಾಡ್ಬೆ ಯಾನು ಜರ್ಮನ್ದವ್ರು ಯುರೋಪ್ದ ವಿಷಯ ಜವಾಬ್ದಾದ ಪಾಡ್ನ ಎನ್ನ ಗುರ್ತದ ಎನ್ನ ಫ್ರೆಂಡಾರು ಮಸ್ತ್ ಕ್ಲೋಸ್ ಫ್ರೆಂಡ್ ಹೆಂಗೆ 10 ವರ್ಷದ ಜನ ಮಸ್ತ್ ಕ್ಲೋಸ್ ಫ್ರೆಂಡಾರು ಎನ್ನ ಸೊ ಆರು ಪರ್ಸನಲ್ ಆರು ಏರ್ ಪಬ್ಲಿಕ್ ಮಂತೋ ಜನ ವೀಡ್ನ ಪೂರ ಆರು ಪರ್ಸನಲ್ ಅದು ವಾಟ್ಸಪ್ ಇಂಚೆ ಪಾಡೋ ಇಂತೀರು ನಂತೋ ಇಂತೀರು ಸೊ ರೀಸೆಂಟ್ ಅದು ಏನು ಕೆಲವು ಜಾಬ್ದ ಪೂರ ಪಾಠ ಸ್ಟಾರ್ಟ್ ಮಂತೆ ವರ್ಕ್ದ ಪೂರ ಕೆಲವು ನೆತ್ತ ಬರಪ್ಪ ಅವಾಗ ಚೂರು ಮಸ್ತ್ ರೆಸ್ಪಾನ್ಸ್ ಬರ್ತಾನೆ ಮಾತಾಡ್ನ ಸರ್ ಜಾಬ್ ಇತ್ತು ವೇಕೆನ್ಸಿ ಇತ್ತು ಬಲ್ಲ ಸೊ ಯಾಕೇನು ಬಂತೆ ಸೊ ಎಂಕ್ ದಾದ ಪಂಡ ಯಾನ್ ಓ ಏಜೆನ್ಸಿ ಥ್ರೂ ಒಂದು ತಾರ್ಲ ಏಜೆನ್ಸಿ ದಲತ್ತೆ ಮೈನ ಪನ್ಪೇನ್ ಸೊ ಯಾನ್ ಬೆಂಚಿನ ಬೇತೆ ವೀಡಿಯೋಸ್ ಪೂರ ಪಾಡೋ ಇಂತೆ ಪಂಡ ಕೆಲ ಬೇತೆ ಕಂಪನಿ ತೂದಿಪ್ಪೆ ಫೇಸ್ ತೂದಿಪ್ಪದೆ ಮಸ್ತ್ ನೆತ್ತ ವೇಕೆನ್ಸಿದ ಎಸೆಂಚರ್ದ ಕೆಲವದ ಪಾಡೋದಂತೆ ಸೊ ಅಂಚನೆ ಕೊಂಜಾಡು ಸೊ ಮೇರೆ ಈತೊಂಜಿ ಟ್ರಸ್ಟೆಡ್ ಪರ್ಸನ್ ಅದು ಈತೊಂಜಿ ಎಡ್ಡೆ ಕೆಲದಕ್ಲಿಗೆ ಸರ್ವಿಸ್ ಕೊರೊಂದಿಲ್ಲ ಸೊ ಯಾನ್ ದಾಯಿ ಪೋಸ್ಟ್ ಪಾಡ್ರೆ ಬಲ್ಲಿ ಪಂಡದು ಸೊ ಅಂಚನೆ ಕಾಲ್ ಮಂತ್ ಕನೆಕ್ಟ್ ಆಯೆ ಕಾಲ್ ಮಂತ್ ಪಾತಿರಿಯನ್ ಇದು ಇಂಜೆ ಪೋಸ್ಟ್ ಪಾಡೋದಿಲ್ಲ ದಾದ ವಿಷಯ ನಿಜಾನ ಸುಳ್ಳ ಅದು ಫೇಕ್ ರಿಯಲ್ ದಾದ 100% ಅಲ್ಲ ಆಪುಂಡ ಅಂಚಿನ ಸೊ ಇದಕ್ಕೆ ಮಸ್ತ್ ಪಂಡೇರಿ ಮಸ್ತ್ ಹೆಂಗೆ ಎಕ್ಸ್ಪ್ಲೇನ್ ಮಂತೆ ವಿಶೇಷ ಏನು ದಾದ ಮಾತ ಇಂಚಿನ ದಾದ ಪ್ರೊಸೆಸಿಂಗ್ ಉಂಡು ದಾದ ಆಪುಂಡು 100% ಜಾಬ್ ಆಪುಂಡು ಏರ್ ಜನ ಮಂತೇರು ಪೂರ ಮಸ್ತ್ ಇಂಕ ಡಿಟೇಲ್ ಅದು ಇಂಕ್ ಕನೆಕ್ಟ್ ಕೊರಿಯರ್ ಸೊ ಇದಕ್ಕೆ ಪೂರ ಬ್ಯಾಕ್ಗ್ರೌಂಡ್ ವೆರಿಫಿಕೇಶನ್ ಮಂತ ಅದು ಓಕೆ ಯಾನು ಪಂಡೆ ಯಾನು ಇಂಚೆ ಪೋಸ್ಟ್ ಪಾಡುವೆ ಸುಳ್ಳಿಗೆ ಏನು ಬತ್ತ ನಂಜು ಪಂಚ್ ಪಾತಿರ್ಲೆ ಪಂಡದು ಯಾನು ಎರಡಕ್ಕೆ ಏನಿದೆ ಎದೋಕೆ ಏನು ವೀಡಿಯೋನು ಪೋಸ್ಟ್ ಬಂದು ದಯಪಂಡ ಯಾನು ವೀಡಿಯೋ ಪೋಸ್ಟ್ ಮಂತ್ನೆ ದಯಪಂಡ ಮೈನ್ ಅದು ವಿಷಯದಾದ ಪಂಡ ಆರು ಒಂಜಿ ಟ್ರಸ್ಟೆಡ್ ಪರ್ಸನ್ ಓವಲ ಏಜೆನ್ಸಿ ಹತ್ತು ಓವಲ ಒಂದು ಹತ್ತು ಸೊ ಆರ್ನ ಗುರ್ತದಕ್ಕೆ ಆರ್ನ ಫ್ಯಾಮಿಲಿ ಮೆಂಬರ್ಸ್ ಎಲ್ಲ ಇಪ್ಪುನವರ ಆರ್ನ ಅಲ್ಪ ಅಂಚದ ಕಾಂಟ್ಯಾಕ್ಟ್ ಹಿಡ್ದು ಆರು ಅಲ್ಪ ಮಸ್ತ್ ಜನ ತೂತ ಬೇಲೆ ಪೋತನಾರು ಸೊ ಅಂಚದ ಮುಲ್ಪ ಆರು ಪರ್ಸನಲ್ ಆದ ಮಂತು ಅಂತೀರು ಆರ್ನೆಕ್ ಓಲ ಏನೇನಕ್ಕೆ ಸೊ ಯಾನದಕ್ಕೆ ಎಂದರಡ ಓಕೆ ಇಂಚ ಒಂದು ಎಡ್ಡೆ ಪರ್ಸನ್ ಅವ್ರು ಇಂಜ ಎಡ್ಡೆ ಏರಗ ಒಂದು ಎಡ್ಡೆ ಆಪರ್ಚುನಿಟಿ ತಿಕ್ಕಾಡು ಪಂಚ ಉದ್ದೇಶ ಏನಾಡು ಪಂಡ ಇಂಚೆ ನಾನು ಪಾಡೋದಿಲ್ಲ ಏನು ತುಕ್ಕೆ ನಾನು ಈತ ಒಂದು ಪೋಸ್ಟ್ ಪಾಡು ಏರಗ ಇಂಟ್ರೆಸ್ಟ್ ಇತ್ತು ಏರನ ದೂರ ಪೋದು ಬೆನ್ಪುನಾಕ್ಲಿ ಮೀನು ಏರನ ಇತ್ತೇರ್ನ ಸೊ ಹಾಕ್ಲಿಕ್ಕೆ ಪೋದು ಹೆಲ್ಪ್ ಆಪ್ನಾಗ್ಲಿ ಆವಾಡು ಪಂಡದೆ ಏನು ಎರಡು ಪಾತಿರ್ದು ಇದಕ್ಕೆ ಪೋಸ್ಟ್ ಪಾಡಿ ದಯಪಂಡ ಒಂದು ವ್ಯಕ್ತಿ ನಮ್ಮ ಫುಲ್ ಬ್ಯಾಕ್ಗ್ರೌಂಡ್ ವೆರಿಫಿಕೇಶನ್ ಮಂತ್ಬೇಕು ನಮ್ಮ ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಮಾಡೋದು ದಯಪಂಡ ನಮ್ಮ ಪೊಕ್ಕಡ ಫೇಕ್ ಅಕೌಂಟ್ ಮಂತದ್ದು ಅದು ಫೇಕ್ ಫ್ರಾಡ್ ಅದು ನಮ್ಮ ಅನುಮಂತ ನಮ್ಮ ಪಾರ್ಟ್ ನಂಗೆ ದಾಳೆ ದಯಪಂಡ ಒರಿಯ ಲೈಫ್ ದೊಟ್ಟು ನಮಗೆ ಬೆಲ್ ದಯಪಂಡ ನಮ್ಮಿರ್ದ ಅದು ಒರಿಯಾಗ ಒಂದು ವ್ಯಕ್ತಿಗೆ ಹೆಲ್ಪ್ ಆಗೋಡು ಸೊ ಅವ ಉದ್ದೇಶನ ಏನೋ ಸೋಷಿಯಲ್ ವರ್ಕ್ ಮಂತಂದ್ರು ದಯಪಂಡ ಇತ್ತ ಬಂಡ ಮಸ್ತ್ ಜನ ಬೇಲೆ ಜನಕ್ಲು ಮಸ್ತ್ ಜನ ಯಾನು ಒಂಜಿ ಪೋಸ್ಟ್ ಪಾಡಿದ್ರೆ ಇಂಕ ಮಸ್ತ್ ಮೆಸೇಜ್ ಬರ್ತನು ಸರ್ ಏನು 1 ವರ್ಷ ಇಲ್ಲಗೊಳ್ಳೊಂದಿಲ್ಲ ಬೇಲೆ ಅಜ್ಜಿ ಅಂಚ ಇಂಚ ಮಸ್ತ್ ಬಂಡ ಸೊ ಹೆಂಗೆ ಕಾಣು ಸೊ ಈತ ಜನ ಬರೋ ಬೇಲೆ ಜನಕ್ಲು ಇತ್ತು ಜನ ಬರೋ ಇಲ್ಲ ಉಳ್ಳಿರತ್ತ ಮಾರದು ಓಕೆ ಯಾನು ಇಂಚೆ ಪೊಕ್ಕಡಬೇಕಾದ ಮತ್ತು ಇಂಚೆ ವೀಡಿಯೋ ಮನ್ಪುನೇ ಇರ್ದು ಓಕೆ ದಾದಾ ನಂಜಿ ಎಡ್ಡೆ ಏರ 4 ಜನಕ್ಕೆ ಹೆಲ್ಪ್ ಆಪುನಂಚಿನ ವೀಡಿಯೋ ಪಾಡ್ನ ಅಕಲ ನಂಜಿ ಕುಟುಂಬ ಎಡ್ಡೆ ಇಪ್ಪುಂಡು ಅಕಲ ನಂಜಿ ಜೀವನ ಎಡ್ಡೆ ಇಪ್ಪುಂಡು ಸೊ ಅಂಚ ಓಕೆ ಅಕಲ ಲೈಫ್ ಸೊ ಸೆಟ್ಲ್ ಆಪುನ ಅಂತ ಉದ್ದೇಶ ಯಾನು ಕೆಲ ಪೋಸ್ಟ್ ಬರೋ ಪಾಡ ಸ್ಟಾರ್ಟ್ ಬಂದು ಸೊ ಅಂಚನೆ ಕೆಲವದಕ್ಕೆ ಇಂಟ್ರೆಸ್ಟ್ ಇಪ್ಪು ಪಿದೆ ಹಿಡಿದು ಬೆನ್ಕ ಬಂದ್ಪುನೆ ಸೊ ಅಂಚನೆ ಓಕೆ ಪಿದೇರು ಪಂಡಿತ ಮಸ್ತ್ ಏಜೆನ್ಸಿದಾಗ ಬರೋಳ್ಳೇರು ಮಸ್ತ್ ಕಾಸು ತಿನ್ಪಿಲ್ಲ ಮಸ್ತ್ ಜನ ಪಂಡೆ ಸರ್ ಎನ್ನ ಕಾಸು ಆತು ಪೋಣ ಎನ್ನ ಕಾಸು ಈತು ಪೋಣ ಅಂಚದು ಮಸ್ತ್ ಮಾಡು ಸೊ ಅಂಚ ಏನು ದುಮ್ಮದ ಗೊತ್ತಿತ್ತು ವೆಂಚೇಜ್ ಒಂದು ಸೊ ಐನು ಪೂರ ನಮ್ಮ ತೋಡಪ್ಪು ನಮ್ಮ ಒಂದು ವೀಡಿಯೋ ಪಾಡ್ ನೋಡ್ದಕ್ಕ ದಯಪಂಡ ಮಸ್ತ್ ಜನ
ಎಂಡ ನಂಬಿಕೆ ದೀದು ಮಸ್ತ್ ಜನ ಆರೆ ಕಾಲ್ ಮಂತದ್ದು ಪಾತಿರ್ದು ದಯಪಂಡ ನಂಬಿಕೆ ದೀದು ಕಾಲ್ ಮಂತಿರು. ಸೊ ಈ ನಂಬಿಕೆನ ಒರಿಪಣ ಕರ್ತವ್ಯ ಎನ್ನಲ್ಲ ಅವೇ ಕರ್ತವ್ಯ ಅಂಚ. ಸೊ ಅಂಚದು ನೆಟ್ ದಾನಿಗೆ ಪೋಡಿಪೋಡು ನಾಲೆಜ್ಜಿ ದಾಲ ಫೇಕ್ ದಾಲ ಒಂದಿಜ್ಜಿ 100% ಈಗಲೇ ಜಾಬ್ ಆಪುಂಟು ದಾಲ ಪೋಡಿ ಒಂದಿಜ್ಜಿ ಇಂದು ಪಂಡ ಬ್ಲೂ ಕ್ಯಾಪ್ ಜಾಬ್ಸ್ ಮಾತ್ರ ಅರ್ಥವಂತವನ್ನೇ. ಬ್ಲೂ ಕ್ಯಾಪ್ ಜಾಬ್ ಪಂಡ ನಾನ್ ಟೆಕ್ನಿಕಲ್ ಜಾಬ್ಸ್ ಬನ್ನ ನಿಕ್ಲಿಗೆ ಟೆಕ್ನಿಕಲ್ ಜಾಬ್ ನಾನ್ ಟೆಕ್ನಿಕಲ್ ಜಾಬ್ ದಾದ ಪಂಡ ಮೈನ್ ಅದು ಫ್ಯಾಕ್ಟ್ರಿ ಪೂರ ಇಪ್ಪಡು ಕೆಲವು ಆಯ್ತು ನಮ್ಮ ಇಂಡಿಯಾದ ಮಸ್ತ್ ಫ್ಯಾಕ್ಟ್ರಿ ಇಪ್ಪುಂಡು ಆ ಒಂಜಿ ಫ್ಯಾಕ್ಟ್ರಿ ಇತ್ತು ಆ ಫ್ಯಾಕ್ಟ್ರಿ ಮ್ಯಾನುಫ್ಯಾಕ್ಚರಿಂಗ್ ಇಪ್ಪುಂಡು ಪ್ಯಾಕಿಂಗ್ ಇಪ್ಪುಂಡು ಕ್ಲೀನಿಂಗ್ ಇಪ್ಪುಂಡು ನಾನ್ ಟೆಕ್ನಿಕಲ್ ಜಾಬ್ ಅಂಚನೆ ಬರ್ಪುಂಡು ಅತ್ತ ಏನು ಶಿಫ್ಟಿಂಗ್ ಲೋಡಿಂಗ್ ಅನ್ಲೋಡಿಂಗ್ ಪ್ಯಾಕೇಜ್ ಅತ್ತ ಸ್ಕ್ಯಾನಿಂಗ್ ಅಂಚೆ ಬಂತ ಇಪ್ಪುಂಡು. ಸೊ ಜರ್ಮನಿ ಅವ್ರು ಯುರೋಪ್ ಅವ್ರು ಅಂಚನೆ ನಾನ್ ಟೆಕ್ನಿಕಲ್ ಜಾಬ್ ಇಪ್ಪು ಸ್ವಲ್ಪ ಇಂಡಿಯಾದಾಗ್ಲಿ ಮಸ್ತ್ ಡಿಮ್ಯಾಂಡ್ ಉಂಡಕ್ಲಿ ಸ್ವಲ್ಪ ಮಸ್ತ್ ಜಾಸ್ತಿ ತೊಂದರೆ ಮಾಡಿ ಬೇತನ ಎಂತ ತೊಂದರೆ ಇಂಡಿಯಾದ ಕಂಟ್ರಿದಾಗ ಏದು ಸೊ ಅಕ್ಲಿ ಮಸ್ತ್ ಪ್ರಿಯೋರಿಟಿ ಕೊಡ್ತಾರೆ ಅಲ್ಪ ಜರ್ಮನಿ ಅವ್ರು ಯುರೋಪ್ ಆಡ್. ಸೊ ಅಂಚನೆ ಅಲ್ಪ ಮಸ್ತ್ ಬೇತೆ ಇಪ್ಪ ತರಕಾರಿ ದಾವಾಡು ವೆಜಿಟೇಬಲ್ ಅಥವಾ ಫ್ರೂಟ್ಸ್ ದಾವಾಡು ಅಥವಾ ಕೂಲ್ ಡ್ರಿಂಕ್ಸ್ ಬೇತೆ ಫ್ಯಾಕ್ಟ್ರಿ ಇಪ್ಪುಂಡು. ಸೊ ಐಟ ನಿಕ್ಲಿ ಓಲ್ ವೆರಿ ಇಂಪಾರ್ಟೆಂಟ್ ವೇಕೆನ್ಸಿ ಇಪ್ಪುನ ಆ ಟೈಮ್ ನಿಕ್ಲಿ ಕಾಲ್ ಫಾರ್ ಬರ್ಪುಂಡು. ಸೊ ಅಪ್ಪ ಇಮಿಡಿಯೇಟ್ ಆದ ನಿಕ್ಲಿ ರಿಕ್ವೈರ್ಮೆಂಟ್ ಪೋಪುಣ ಮೈನ್ ಅರ್ಥವಂತ ಬ್ಲೂ ಕಾಲರ್ ಜಾಬ್ ಪಂಡ ಇಂಚ ನಾನ್ ಟೆಕ್ನಿಕಲ್ ಜಾಬ್ ಬರ್ಪುಜಿ ದಯ ಪಂಡ ಅವು ಹೈ ಲೆವೆಲ್ದ ಪಂಡ ನಿಕ್ಲಿಗೆ ಅವು ಆತ್ ಪಕ್ಕ ತಿಕ್ಕುಜೋ ಜಾಬ್ ಪೂರ ಒಂಚನೆ ಅಲ್ಪ ಸೆಟ್ಲ್ ಆದ ಅಂಚನೆ ಸ್ಟಡೀಸ್ ಮಾತ್ರ ಬೇಲೆ ತಿಕ್ಕುನೆ ಓಕೆ. ಸೊ ಅಂತ ವೀಸಾದ ವಿಷಯ ಬಂದಾಗ ವೀಸಾಗ್ಲೆ ನಾನು ವೀಡಿಯೋ ಪಾಡ್ದೆ ವೀಸಾ ನಿಕ್ಲೆ ಕಂಪನಿ ಕೊರ್ಪುಂಡು ವೀಸಾ ನಿಕ್ಲೆ ಅಲ್ಲಿ ಬಂದು ಏನು ವೀಸಾ ನಿಕ್ಲೆ ಕಂಪನಿ ಫ್ರೀ ಆದ ಕೊರ್ಪುಣ ಬಂತಜಿ ನಿಕ್ಲೆ ಏನು ವೀಸಾ ನಿಕ್ಲೆ ಕಂಪನಿ ಕೊರ್ಪುಣ ಮಾತ್ರ ಬಂತನಿ ವೀಸಾ ನಿಕ್ಲೆ ಕಂಪನಿ ಫ್ರೀ ಆದ ಕೊರ್ಪುಣ ಅಂತಜಿ ದಯಪ ನಿಕ್ಲೆ ಒಂದು ಅರ್ಥವಂತಂಡು ವಿಆರ್ ಹೌಸ್ ಬೊಕ್ಕ ನಿಂಚಿನ ಜಾಬ್ ಲೇಗ ಕಂಪನಿದಾಗ ನಿಕ್ಲೆ ಫ್ರೀ ಆದ 6 ಲಕ್ಷದ 10 ಲಕ್ಷದ ವೀಸಾ ಪೂರ ಕೊರ್ನ ಆಪುಂಡ ಆಪಜಿ ಏನು ಅರ್ಥವಂತ ಏನು ಪಂತನಿ ಖಾಲಿ ಕಂಪನಿ ನಿಕ್ಲೆಗೆ ಫ್ರೀ ಆದ ಕೊರ್ಪುಣ ಪಂತ ಜನ ನಿಕ್ಲೆ ಕಂಪನಿ ಡೈರೆಕ್ಟ್ ನಿಕ್ಲೆ ಕಂಪನಿ ಥ್ರೂಡ್ ನಿಕ್ಲೆಗೆ ತಿಕ್ಕುನಿ ಏಜೆನ್ಸ್ ಥ್ರೂಡ್ ಆತ ಡೈರೆಕ್ಟ್ ಕಂಪನಿ ಏರಿ ಅಲ್ಪ ಬೇಲ ಅಂದ ಅಕ್ಲ ಥ್ರೂಡ್ ನಿಕ್ಲೆಗೆ ಡೈರೆಕ್ಟ್ ಬರ್ಪಣಿ ಮಂತೆ ಏನು ವಿಷಯ ಏನು ಅರ್ಥವಂತ ನಾನು. ಸೊ ವೀಸಾಗೆ ಪಂಡ ವೀಸಾಗ ಅವರು ನೆಕ್ಕ ಇದು ಖರ್ಚು ಉಂಡು ಅವು ಪಕ್ಕಡ ನಮ್ಮ ಇರಿ ದಾಬುಜಿ. ಸೊ ಏರೆಗೆ ಕಾಸು ಇಂತ ಟ್ರಸ್ಟ್ ನಿಕ್ಲೆಗೆ ಕಾಸು ನಿಕ್ಲೆಗೆ ಒಂದು ಪಾಡ್ರೆ ಹಾಪಣ ಸೊ ನಿಕ್ಲೆಗೆ ಅಪ್ಲೈ ಮನ್ಪೋಲಿ ದಾಲ ನೆಟ್ ಫೇಕ್ ಕಾರ್ಡ್ ಫ್ರಾಡ್ ದಾಲ ಇಜ್ಜಿ ದಾಲ ನಿಕ್ ಡೈರೆಕ್ಟ್ ನಿಕ್ಲೆ ಇಂದು ಮನ್ಪುಣ ದಾಲ ಅಂಚಿನ ವಿಶೇಷ ಇಜ್ಜಿ ಮೈನ್ ಆದ ಪಂಡ ಅವೇ ವೀಸಾ ವಿಷಯ ವೀಸಾಗೆ ಖರ್ಚಾಪಣ ಮಾತ್ರ ಅವನಿಗೆ ಕಾಸು ಈತ ಖರ್ಚಾಪಣ ಮನ್ನ ಜನಕ್ಲೆಗೆ ಆಪಣ ಫ್ರೀ ಕೊರ್ಪೆ ಪಂತೆ ವಿಡಿಯೋ ನೆಟ್ ವಿಡಿಯೋ ಫ್ರೀ ಕೊರ್ಪೆ ಅಂತೆ ಏಲ ವೀಡಿಯೋನ ಕಾರ್ಯ ಅರ್ಥವಂತ ಖಾಲಿ ಬೇಲೆಂಡು ನೆನ್ನೆ ಮಾತಾಡ್ತಾರೆ ಸರಿಯಾದ ಎಲ್ಲ ಅರ್ಥವಂತ ಮೈನ್ ಆದ ಪ್ರಾಬ್ಲಮ್ ಅವಾಯ್ದೆ. ಸೊ ಏನು ಈ ವಿಡಿಯೋ ಕ್ಲಿಯರ್ ಆದ ಕನ್ಫರ್ಮೇಷನ್ ದಾದ ಮಾತು ಹೆಂಚಿನ ಪ್ರೊಸೆಸಿಂಗ್ ಪೂರ ಏನು ಕ್ಲಿಯರ್ ಅದು ಪನ್ಪೆನಿ ಕ್ಲಿಯರ್ ಅವೇ ಅಂಚನೆ ವೀಸಾ ಪೂರ ನಿಮಗೆ ಫ್ರೀ ಅದು ಕೊರ್ಪುಜ ನಿಕ್ಲಿ ನಾನ್ ಟೆಕ್ನಿಕ್ ನಿಕ್ಲು ಒಂದು ಓಲ ಐ ಲೆವೆಲ್ ನಿಕ್ಲು ಎಜುಕೇಷನ್ ನಿಕ್ಲು ಇತ್ತಾನೆ ಚೂರು ಎಡ್ಡೆ ಪ್ರೊಫೆಷನಲ್ ಇತ್ತಾನೆ ಬೇಲೆ ನಿಕ್ಲಿ ಇಂಚಿನ ವೀಸಾ ನಿಕ್ಲು ಅಡೆ ಪೋಂಡ 5 ನಿಕ್ಲೆ ಅಲ್ಪ ಬೇಲೆ ಮನ್ಪೋಲ್ ನಿಕ್ಲೆ ಅಲ್ಪ ಒಂತ ಸಮಯ ನಿಕ್ಲ ಅಲ್ಪ ಬೇಲೆ ಮಂತು ಒಂದಿತ್ತಾರ ಬೊಕ್ಕ ನಿಕ್ಲಿಗೆ ಅಲ್ಪ ನಿಕ್ಲ ಓವ್ ನಿಕ್ಲ ಪ್ರೊಫೆಷನಲ್ ನಿಕ್ಲ ಓಮ್ ಅಂತಾರ. ಸೊ ಅಪ್ಪ ನಿಕ್ಲ ಆ ಅಡೆ ಪೋದ ನಿಕ್ಲ ಎಡ್ದೋಕ ನಿಕ್ಲ ಅಲ್ಪ ಜಂಪ್ ಅವಲಿ ಅವು ನಿಕ್ಲ ಎಡ್ಡೆ ಬೆಸ್ಟ್ ಸೊಲ್ಯೂಷನ್ ನಿಕ್ಲಿ. ಸೊ ಇಂಚಿನ ಎಡ್ಡೆ ಆಪರ್ಚುನಿಟಿ ತಿಕ್ನಾಗ ಏದಾಗ ನಾನು ಯೂಸ್ ಮಾಡ್ಬಿಡಂಜಿ ದೂರ ಬೆನ್ಪುಣಾಗ್ಲಿ ಬರೈತನ ಒಂಜಿ ಎಡ್ಡೆ ಅಂದು ಪೋದಲ್ಪ ನಿಕ್ಲು ಬೆನೋಲಿ ಅಂಚ ಅವೇನು ಕೂಡ ಪಣನಲ್ಲ ವೀಸಾ ನಿಕ್ಲೆಗ್ ಕಂಪನಿ ಫ್ರೀ ಅದು ಕೊರ್ಪುಜಿ. ಸೊ ಐಕಿ ಇತಿ ಅಮೌಂಟ್ ಉಂಡು ಆ ಅಮೌಂಟ್ ಪೇ ಮಂತ್ರ ಮಾತ್ರ ನಿಕ್ಲೆ ವೀಸಾ ಬಂದ್ಬಿಡಿ ನಿಕ್ಲಿ ಅಮೌಂಟ್ ಪಾಡ್ನೋ ನಿಕ್ಲಿಗೆ 100% ನಿಕ್ಲೆ ಬೇಲೆ 100% ಆಪ ದಾಲ ಫೇಕ್ ಅಂಚ ದಾಲ ಪೋಡಿ ಹೊಡೆಜಿ ನಿಕ್ಲು 100% ನಿಕ್ಲಿಗೆ ಜಾಬ್ ನಿಕ್ಲೆ ಪಕ್ಕ ಇಂಚಿನ ಏಜೆನ್ಸಿ ಥ್ರೂ ನಿಕ್ಲೆ ಮಂಗೆ ಮಂತಿದ ಅಕ್ಲು ತೊಂಗ ದಾಲ ನಿಕ್ಲಿ ಪೋಡಿ ಹೊಡೆಜಿ ನಿಕ್ಲಿಗೆ ಕಾಸು ಪಾಡ ನಿಕ್ಲೆ 100% ನಿಕ್ಲಿಗೆ ಬೇಲೆ ಅಂತ ಪಕ್ಕ ನಿಕ್ಲಿ ಪೋಪಣ ಅಂತ ಗ್ಯಾನ್. ಸೊ ಐಕಿ ಇತ್ತು ಟೈಮ್ ಉಂಡು ಆ ಟೈಮ್ದಲ್ಲೇ ಮಾತ್ರ ನಿಕ್ಲಿ ಪೋಡಾಪಣಿ ನಿಕ್ಲೆ ನಿಕ್ಲೆ ಅಪ್ಲೈ ಮಂತ್ ಕಾಸು ಪಾಡ್ ನಿಕ್ಲೆ ಎಲ್ಲ ಪಯರ್ ಆಪುಜಿ ಆಗ ಮಿನಿಮಮ್ ಒಂಜಿ 6 to 8 ಮಂತ್ ನಿಕ್ಲಿಗೆ ವೀಸಾ ಪ್ರೊಸೆಸಿಂಗ್ ಅದು ಬರ ನಿಕ್ಲೆ ಮಿನಿಮಮ್ ಅದು ನಿಕ್ಲೆ 8 ಮಂತ್ ನಿಕ್ಲಿಗೆ ಟೈಮ್ ಉಂಡು ನಿಕ್ಲಿಗೆ ಆ 8 ಮಂತ್ ನಿಕ್ಲಿಗೆ ನಿಕ್ಲೆ ಒಂದು ಆಪಣ ಅಲ್ಪದ ವರ್ಕ್ ಆರ್ಡ್ರ್ ಬರ್ರೆ ನಿಕ್ಲೆ ಒಂಜಿ 2 ತಿಂಗಳು ಮಿನಿಮಮ್ 3 ತಿಂಗಳು ಪನ್ಪೇನ್ ಏನು 1 ತಿಂಗಳು ಪನ್ಬೇಕು ನಿಕ್ಲೆ ಪನ್ವೆ 1 ತಿಂಗಳು ಪಂತೆ ವೀಡಿಯೋಡು ಬಗ ಮಿನಿಮಮ್ ನಿಕ್ಲೆ 3 ತಿಂಗಳು ದಿತ್ತಾನೆ ವರ್ಕ್ ಆರ್ಡ್ರ್ ಬರ್ರೆ ಒಂಜಿ ಅಲ್ಪ ಜರ್ಮನಿ ಕಂಟ್ರಿದ ಅವಡ್ ಯುರೋಪ್ ಕಂಟ್ರಿದ ನಿಕ್ಲೆ ಅಲ್ಪ ವರ್ಕ್ ಆರ್ಡ್ರ್ ಬರೋಡಾಂಡ ನಿಕ್ಲೆ ಒಂಜಿ 3 ಮಂತ್ ಟೈಮ್ ಉಂಡು ಮೈನಾದ ನಿಕ್ಲೆ ಬೋರ್ಡ್ ಏನಿಲ್ಪ ಆ ಕಂಟ್ರಿ ನಿಕ್ಲೆ ಪೋಪನ ಅಂಡ ಮೈನಾದ ನಿಕ್ಲೆ ಡೈರೆಕ್ಟ್ ಪೋಯರ್ ವೀಸಾ ಬತ್ತ ಪೋಯರ್ ಆಪುಜಿ
ಮೈನ್ ವರ್ಕ್ ಆರ್ಡರ್ ಕೊರ್ಪಣೆ ನಿಕ್ಲೆಗ್ ಕಂಪನಿ ದಾಖಲೆ ಕೊರ್ಪಣೆ ಇತ್ತು ಆ ಜರ್ಮನಿ ಅವ್ರು ಯುರೋಪ್ ಕಂಟ್ರಿ ಹೋಗಿತ್ತು ಆ ಕಂಟ್ರಿ ದಾಖಲೆ ಎನ್ನ ಕಂಟ್ರಿ ನಿಕ್ಲಿ ಬೇಲೆ ಮನ್ಪ್ಲೆ பண்ணது ಆ ನೆತ್ತಾಗಲಿ ಆ ಆಫೀಸರ್ನಾಗ ನಿಕ್ಲಿಗೆ ವರ್ಕ್ ಆರ್ಡರ್ ಕೊರ್ಪಣೆ ಮೈನ್ ಅದು ವರ್ಕ್ ಆರ್ಡರ್ ಬರೋಡು ಸೊ ಇತ್ತು ಮುಂದೆ ಏರ್ ಮಾತು ಅಪ್ಲೈ ಮಾಡ್ತಾರೆ ಪೂರೆಗಳ ವರ್ಕ್ ಆರ್ಡರ್ ಬೈತಾನೆ ಈತ ನಿಕ್ಲ ಬೋಂಡ ನಿಕ್ಲಿ ಇತ್ತ ಏಜೆನ್ಸಿಗೆ ಏನು ಹಾಕಲಿ 1 ವರ್ಷ ಆಪುಂಡು 2 ವರ್ಷ ಆಪುಂಡು ಪನ್ಪುನಾಗ್ತದೆ ಈ ವರ್ಕ್ ಆರ್ಡರ್ ಪನ್ಪು ಏಲದು ಲಾಸ್ಟ್ ಮಂತ್ ವರ್ಕ್ ಆರ್ಡರ್ ಬರ್ಪುಜಿ ಮಿನಿಮಮ್ ನಿಮಗೆ ವರ್ಕ್ ಆರ್ಡರ್ ಬರ ಒಂದು ಮಿನಿಮಮ್ 3 ತಿಂಗಳು ಬೋರ್ಡ್ ಆಪು ನಿಕ್ಲಿ ಅಯ್ಯದಾಗ ನೆಕ್ಸ್ಟ್ ಪ್ರೊಸೀಜರ್ ದಾದಪ್ಪ ನಿಕ್ಲು ನೆಕ್ ಟ್ರೈ ಮಾಡ್ಬೋದು ವೈಕ್ ವೀಸಾಗೆ ಅಪ್ಲೈ ಮಾಡ್ಬಿಡಿ ನೆಕ್ಸ್ಟ್ದ ವೀಸಾ ಅಪ್ಲೈ ನಿಕ್ಲಿಗೆ ಒಂಜಿ ಬ್ಯಾಂಗ್ಳೂರು ತಿಕ್ಕೊಂಡು ಇಜ್ಜಿನ ನಿಕ್ಲಿಗೆ ಬೊಂಬೈ ರಡ್ಡಡ್ ಒಂಜಿ ಸೊ ನಿಕ್ಲ ಅಮೌಂಟ್ ನಿಕ್ಲು ಹೊರನೆ ಪಾಡ್ನೆತ್ತು ಮೂಜೆ ಅಂತ ನಿಕ್ಲು ಪಾಡೋಡು ಫಸ್ಟ್ ಒಂಜಿ ವರ್ಕ್ ಆರ್ಡ್ರಿಗೆ ಪಾಡಪ್ಪನು ಅದಕ್ಕೆ ವೀಸಾಗೆ ಅಪ್ಲೈ ಅವರ ಅಮೌಂಟ್ ಪಾಡಪ್ಪನು ಬೊಕ್ಕ ಲಾಸ್ಟ್ ನಿಕ್ಲ ಫೈನಲ್ ನಿಕ್ಲ ವೀಸಾ ಬರ್ರಾನಾಗ ಲಾಸ್ಟ್ ಅಮೌಂಟ್ ಕ್ಲೋಸ್ ಮಾಡ್ಬೋದು ಅಂಚ ಟಿಕೆಟ್ಗೆ ಪೂರ ಸಪ್ರೇಟ್ ವೀಸಾಗೆ ಬೇತೆ ಪ್ರೈಸ್ ಟಿಕೆಟ್ ಪೂರ ಅವ್ನು ನಿಕ್ಲ ಖರ್ಚಿರೇ ಹೋಗ್ಪಣೆ ನಿಕ್ಲು ಬೇತೆ ಕಂಪನಿ ಇಂಚ ದಾರ ಕೊರ್ಪುಜ್ಜಿ ಅವ್ನು ನೆನಪದಿರಲಿಲ್ಲ ವೀಡಿಯೋ ಸರಿ ಅರ್ಥ ಮಾಡ್ತಾನೆ ಕಂಪನಿಗೆ ಓಲೋ ಕೊರ್ಪುಜ್ಜಿ ಕಂಪನಿಗೆ ರೆಕಮೆಂಡೇಶನ್ ಮಾತ್ರ ನಿಕ್ಲಲ್ಪ ಕಂಪನಿ ಕೊರ್ಪಣೆ ಅಂಚ ಅವೇ ಮೂಜಿ ಸ್ಟೆಪ್ ಆದ ಒಂದು ವೆರಿಫಿಕೇಶನ್ ಹಾಕೊಂಡು ಅಂಚ ಹೇಳೋಕೆ ಸೊ ಇತ್ತೆ ಇಂಚ ಬಂಡ ಮೈನ್ ಆದ ನಿಕ್ಲು ವೀಸಾ ಅಪ್ಲೈ ಮಾಡ್ಬೋಡ ಮೈನ್ ಆದ ನಿಕ್ಲು ವೆರಿಫಿಕೇಶನ್ ವೆರಿ ಇಂಪಾರ್ಟೆಂಟ್ ನಿಕ್ಲು ವೆರಿಫಿಕೇಶನ್ ಮನ್ಪ ನಿಕ್ಲು ವೀಸಾಗೆ ಅವಡು ವರ್ಕ್ ಆರ್ಡ್ರಿಗೆ ವರ್ಕ್ ಪರ್ಮಿಟ್ ನಿಕ್ಲಿಗೆ ಅಪ್ಲೈ ಮನ್ಪೇರ ಆಪುಜಿ ನಾವು ಒಂದು ನೆನಪಿದಿರಲಿ ಮೈನ್ ಆದ ನಿಕ್ಲು ನಾವು ಅನ್ಬೋಡ ಆಪುಂಡು ವೆರಿಫಿಕೇಶನ್ ನಿಕ್ಲು ಅಪ್ಲೈ ಮಂತ್ ಬೊಕ್ಕನ ನಿಕ್ಲ ಪ್ರೊಸೀಜ್ ದಾರಿ ಇನ್ಶೂರೆನ್ಸ್ ಸಿಸ್ಟಮ್ ಒಳ್ಳೆ ಇದ್ದ ಪಂಡ ಮೇಕಲ ಸಿಸ್ಟಮ್ ರೆಡ್ಡೆ ಉಂಟು ತೊಂದರೆ ಫಸ್ಟ್ ನಿಕ್ಲು ವೆರಿಫಿಕೇಶನ್ ಮನ್ಪ್ಲಿ ಬೊಕ್ಕ ನಿಕ್ಲಿ ಜಾಬ್ ಆಪಣ ಇಜ್ಜ ಗೊತ್ತಾಪಣ ನಿಕ್ಲಿ ಡೈರೆಕ್ಟ್ ನಿಕ್ಲು ಅಪ್ಲೈ ಮಂತ ಬೊಕ್ಕ ಕಾಸು ಬಂದು ಪಂಡ್ರೆ ಆಪುಜಿ ಅಲ್ಲಿ ಬೇಲೆಜ್ಜಿ ಅಂಚೆ ಪಂಡ್ರೆ ಫಸ್ಟ್ ನಿಕ್ಲು ಒಂಜಿ ವೆರಿಫಿಕೇಶನ್ ಮಂತಾರನ ನಿಕ್ಲಿಗೆ ಒಂಜಿ ಸೇಫ್ ನಿಕ್ಲು ಅಪ್ಪ ನಿಕ್ಲು ಗೊತ್ತಾಪಣ ನಿಕ್ಲ ಡಾಕ್ಯುಮೆಂಟ್ ದಾದ ಪ್ರಾಬ್ಲಮ್ ಉಂಡು ಅಥವಾ ನಿಕ್ಲು ನೆಂಚಿನ ಪ್ರಾಬ್ಲಮ್ ಉಂಡು ಪಂಡ ನಿಕ್ಲಿಗೆ ಪೂರ ಗೊತ್ತಾಪಣ ಐಕ್ ಬಂದ್ಬಿಡಿ ಮೈನ್ ಅದು ಇಂಪಾರ್ಟೆಂಟ್ ವೆರಿಫಿಕೇಶನ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಈ ವಿಷಯ ಓಕೆ ಫಸ್ಟ್ ನಿಕ್ಲಿ ಮೈನ್ ಆದ ವೆರಿಫಿಕೇಶನ್ ಮನ್ಪ್ಲಿ ಅಪ್ಪ ನಿಕ್ಲಿ ಗೊತ್ತಾಪ ನಿಕ್ಲ ಡಾಕ್ಯುಮೆಂಟ್ ದಾದ ಕ್ಲಿಯರ್ ಇಜ್ಜ ದಾದೊಂದು ಅಪ್ಪ ಗೊತ್ತಾಪ ನಿಕ್ಲಿ ಒಂಜಿ ವೆರಿಫಿಕೇಶನ್ ಮಂತಾನಾಗ ನಿಕ್ಲಿಗೆ 7 ಮಂತ್ ಟೈಮ್ ಉಂಡು 7 ಮಂತ್ ಟೈಮ್ ನಿಕ್ಲಿ ಎನಿ ಟೈಮ್ ನಿಕ್ಲಿ ವೀಸಾ ಓಕೆ ನಿಕ್ಲಿ ಜಾಬ್ ಆಪ್ ಕನ್ಫರ್ಮ್ ಆದನಕ್ಕೆ 7 ತಿಂಗಳು ನಿಕ್ಲಿ 6 ಮಂತ್ ನಿಕ್ಲಿ ಟೈಮ್ ಉಂಡು ಆ 6 ಮಂತ್ ನಿಕ್ಲಿ ಎನಿ ಟೈಮ್ ನಿಕ್ಲಿಗೆ ಏಪ ಬಂದು ಅಪ್ಲೈ ಮಾಡ್ಬೋದು ತೊಂದರೆ ಬಟ್ ಆಫ್ಟರ್ 6 ಮಂತ್ ಆದ ನಿಕ್ಲಿಗೆ ಅಲ್ಪ ಅವು ಕ್ಲೋಸ್ ಆಪನು ಅದಕ್ಕೆ ಕೂಡ ನಿಕ್ಲಿ ರೀನ ಒಂದು ವೆರಿಫಿಕೇಶನ್ ಮಾಡೋಡಾಪನು ಅಂಚ ಹೊರ ವೆರಿಫಿಕೇಶನ್ ನಿಮಗೆ ಜಾಬ್ ಉಂಡು ನಿಕ್ಲಿ ಅಮೌಂಟ್ ನಿಕ್ಕೆ ಧೈರ್ಯ ನಿಕ್ಲಿ ಈತಿ ಅಮೌಂಟ್ ಪಾಡ್ಯಾರ ನಾಂಡ ನಿಕ್ಲಿ 100% ನಿಕ್ಲಿ ಜಾಬ್ ದಾಲ ಪೋಡಿಯೋರು ನಾಲೆ ಇಜ್ಜಿ 100% ಏನು ಕ್ಲಿಯರ್ ಕೊರ್ಪೇನು ದಾಲ ಪೋಡಿಯೋರು ಇಜ್ಜಿ ಈತೊಂದು ಟ್ರಸ್ಟೆಡ್ ಪರ್ಸನ್ ನಿಕ್ಲಿಗೆ ಈತೊಂದು ಅಪರ್ಚುನಿಟಿ ನಿಕ್ಲಿ ತಿಕ್ಕನಾಗ ಕೆಲದಕ್ಲು ಡೌಟ್ ಉಡು ಕೆಲ ಟೈಮ್ ಪಾಸ್ಗೆ ಮೆಸೇಜ್ ಕಾಲ್ ಅಂತ ಒಂದು ಕೆಲವು ನೆತ್ತೆ ಕಾಲ್ ಅಂತು ಮಸ್ತು ಅಂತ ಒಳ್ಳೆಯರು ಸೊ ಅಂಚೆ ಮಾಡ್ಬೋದು ನಿಕ್ಲಿ ಇಂಟ್ರೆಸ್ಟ್ ಇದ್ರೆ ಮಾತ್ರ ನಿಕ್ಲಿ ಬಲಿ ಇದು ಡೌಟ್ ಆವಡು ನೆಟ್ ಆವಡು ಏರ್ಲಕ್ಕ ಕಾಲ್ ಮಾಡ್ಕೊಡ್ಚಿ ಸೊ ಈತ ಬರೋ ಪ್ರೊಸೀಜರ್ ಉಂಡು ನಿಕ್ಲಿಗೆ ವೀಸಾ ಆವಡು ನನ್ನ ಟಿಕೆಟ್ ನನಗೆ ಕಂಪನಿ ಕೊರ್ಪುಜೇರು ನೆನಪದಿರಲಿ ವೀಸಾಗ ಬೊಕ್ಕ ಟಿಕೆಟಿಗೆ ಒಂಜಿ ಅಮೌಂಟ್ ಖರ್ಚು ಆಪುಂಡು ಆ ಅಮೌಂಟ್ ನಿಕ್ಲು ಪೇಮೆಂಟ್ ಪೋಡಾಪುಂಡು ಅಂಚ ಅಮೌಂಟ್ ಪೇಮೆಂಟ್ ಪಡುವನ್ನ ಮಾತೆಲ್ಲ ಪಿರ ಜಾರುವೇರು ಅವು ಪನ್ನ ಮಾತಲ್ಲ ಸೊ ಐಕ್ ಮೈನದ ಮಾತೆಲ್ಲ ನೆನಪದಿರಲಿ ವೀಸಾಗ ನಿಕ್ಲೆ ಮಂತ್ ಪೋಪನಿ ಕಂಪನಿ ದಕ್ಕಲಿ ಫ್ರೀ ಆದ ಕೊರ್ಪುಜೇರು ಅವು ನೆನಪದಿರಲಿ ಬೇಲೆ ನಿಕ್ಲಿ 100% ದಾಲ ಪೋಡಿರ್ ದಾಲ ಇಜ್ಜಿ 100% ಬೇಲೆ ಆಪುಂಡು ಓಕೆ ಹೆಂಜ ಒಂದು ಏಜೆನ್ಸಿ ಅವಡು ಅತ್ತೊಂದು ಅವ್ರು ದಾಲ ನಿಕ್ಲಿ ಎಣ್ಣೆ ಹೊಡ್ತಿದ್ದು ಯಾಂದಲ್ಲ ಏಜೆನ್ಸಿ ಪರ್ಸನ್ ಯಾನತ್ತು ಯಾರು ನಿಕ್ಲಿ ಏರಿಗ 4 ಜನ ಗೆಡ್ಡೆ ಆವಡು ಪನ್ಪುನ ಉದ್ದೇಶ ಪೋಸ್ಟ್ ಪಾಡ್ನಿ ಸೊ ಅಂಚ ಯಾರು ಎಡ್ಡೆ ಆಪ್ನ ಹಾಕಲು ಆವಡು ಪನ್ಪುನ ನಮ್ಮದು ಒಂದು 4 ಜನ ಹೆಲ್ಪ್ ಮಾಡ ಆಗ ಪಣ್ಣು ಏನು ರಿತೇಶನ್ ನಾನು ಪೋಸ್ಟ್ ಅಂಚದ ಆರು ಪಾಡ್ನಿರ್ದಕ್ಕೆ ಹೆಂಗೆ ಎಡ್ಡೆ ಆರು ಸೆಟ್ಲ ಸೊ ಹೆಂಗ್ಲೆ ಅವೇನು ಖುಷಿ ಎನ್ನ ಪುದರ್ ಪಂಡು 4 ಜನ ಇದು ಅಂತೆ ನಾವೇ ಖುಷಿ ದಯಪ ನಮ್ಮ ಪುದರ್ ಆಲಯರ ಬಲ್ಲಿ ಇರಲ್ಲ ಅಂಚಿನ ವಿಷಯ ದೂರ ಹೋದ್ ಬೆನ್ಪುನ ಬೇನಾಡ್ಪಣ್ಣ ಓಕೆ ಕಾಸು ಇದ್ದಂದಾಕಲು ಓಕೆ ಮಲ್ಲ ನಿಕ್ಕೆ ಎನಿ ಟೈಮಿಗೆ ಏಪ ನಿಕ್ಕೆ ಕಾಸು ರೆಡಿ ಮಂತ್ ನಿಕ್ಲಿ ಅಪ್ಲೈ ಆದ ತೊಂದರೆ ಅರ್ಜೆಂಟ್ ದಾಲೇಜ್ ನೆನಪದಿರಲಿ ಈತ ಬಂದ್ರೆ ಇಷ್ಟ ನಾನು ಪನ್ನ ವೀಡಿಯೋ ನಿಕ್ಲಿ ಅರ್ಥ ನಿನ್ನಿವೆ ಸೊ ದಾಲ ನಿಕ್ಲಿ ಪೋಡಿಯೋರು ದಾಲೇಜಿ 100% ಧೈರ್ಯ ನಿಕ್ಲು ಈ ವೀಸಾಗೆ ನೆಕ್ ಅಪ್ಲೈ ಮಾಡ್ಬಿಡಿ ದಾಲ ಪೋಡಿಯೋರು ದಾಲೇಜ್ ಓಕೆ ಓಕೆ ಗೈಸ್ ಆಲ್ ದ ಬೆಸ್ಟ್ ನಾನೈತೆ ನಾನಾತ್ ವೇಕೆನ್ಸಿ ಬರ್ಪುಣಿತ್ತೆ ಐನಾತಿತ್ತು ಪಾಡುವೈತೆ ಕೆಲವು ವೇಕೆನ್ಸಿ ಇದು ಪಿದೆ ಊರ್ದ ಪುರ ಬೇತೆ ಬೇತೆ ಉಂಡು ಅವತ್ತೆ ಏನು ವೆರಿಫಿಕೇಶನ್ ಪುರ ಆವೊಂದುಂಡು ಅವು ಕನ್ಫರ್ಮೇಷನ್ ನಿಕ್ಲೆ ಬೇಲೆ ಆದಾಯನಕ್ಕೆ ಬೇಕು ನಿಕ್ಲಿಗೆ ನಾನು ಒಂದು ವೀಡಿಯೋ ಪಾಡು ಅದಕ್ಕೆ ನಿಕ್ಲೆ ಅಪ್ಲೈ ಮಾಡ್ಕೊಳ್ಳಿ ಅಂಚ ಓಕೆ ಥ್ಯಾಂಕ್ ಯು